Hi friends, welcome back to MS Creations YouTube channel. ನಾನು ನಿಖಲ್ನ ಮನೋಜ್. ಇನಿ ಯಾಪಲ ಯೂಟ್ಯೂಬ್ ಇಂಕಲು ವೀಡಿಯೋಸ್ ಪಾಡು ಅಂತ ಇನಿ ವೀಡಿಯೋಸ್ ಪಾಡುಜ ಇನಿ ವ್ಲಾಗ್ ಮಾಡ್ತಂದಿಲ್ಲ ಫಸ್ಟ್ ಟೈಮ್ ವ್ಲಾಗ್ ಮಾಡ್ಕೊಂಡು ಇಂಕಲು ವ್ಲಾಗ್ ಒಲ್ಪದ ವ್ಲಾಗ್ ಪಂಡ ಇಂಕೊಂದು ಪ್ಲೇಸ್ಗೆ ವಿಸಿಟ್ ಕೊರ್ರಲ್ಲ ಅವು ನಮ್ಮ ಕೃಷ್ಣಾಪುರ ಮಠ ಉಡುಪಿ ಅಷ್ಟ ಮಠಲಿಟ್ಟು ಒಂಜಿ ಮಠ ಆಯ್ನಂಚ ಕೃಷ್ಣಾಪುರ ಮಠಕ್ಕೆ ಪೋಂದಿಲ್ಲ ಅವು ಮಸ್ತ್ ದುಂಬುದ ಮಠ ಅಲ್ಪ ಡೆವಲಪ್ಮೆಂಟ್ಸ್ ಬರೋದಾಲಜ್ಜಿ ಆ್ಯಂಡ್ ಆ ಮಠ ಭಾರಿ ಶೋಕ್ ಉಂಟು ಎಂಚೊಂಡು ತೂಕ ಬಲೆ ಒಟ್ಟಿಗೆ ಪೋಯಿ ವಿಸಿಟ್ ಕೊರ್ತೆ ನೀ ಎನ್ನೊಟ್ಟಿಗೆ 2 ಜನ ಬರ್ಪೆ ಬಂತೇರಿ ನನ್ನೆಲ್ಲ ಬೈಜ್ಜರಕ್ಲು ಅಕ್ಲ ಹೆಂಗೆ ಕಾತೊಂದಿಲ್ಲ ಏಪ ಬರ್ಪೇರು ಗೊತ್ತಜ್ಜಿ ಅರ್ಧ ಗಂಟೆ ಇಂಚು ಕಾತೊಂದಿಲ್ಲ ಒಂಜ ಆಕಲು ತಿಕ್ಕೆರಡು ಅಕ್ಲೆ ಅಲ್ಪನೆ ಪಿಕಪ್ ಮಾಡ್ಕೊಂಡು ಪೋಯಿ ಈಚಿಂದ ನಮನೆ ಪೋತು ಕಲ್ಪ ಎಂಚೊಂಡು ಬಲೆ ಪೋಯಿ ಕಾರ್ ಬರೋದಾಲೇಜಿ ಕಮ್ಮಿದ ಲಾಗ್ ಹಾಸ್ನಾಕಲ್ಲ ಎಂಗ್ಲು ಬೈಕ್ ಇಡ್ಬೋದಲ್ಲ ಇಲ್ಲಿ ಮುಲ್ಪನೆ ಕೈತಲ ಏನೇಟ ಹತ್ರ ಎಂಕುಲು ಹೆಲ್ಮೆಟ್ ಪಾಡುಜ ಎಂಕುಲು ಮಾತ್ರ ಹೆಲ್ಮೆಟ್ ಪಾಡ್ತಾರೆ ಪ್ಲೇಸ್ ಸ್ವಲ್ಪ ಬಂಡ ಸುರತ್ಕಲ್ ಬಿಟ್ಟು ಸುರತ್ಕಲ್ ಜಂಕ್ಷನ್ ಕೃಷ್ಣಾಪುರ ಹೋಗಿನ ರೋಡ್ ತೆಂಗನ ಇಲ್ಲ ಕೃಷ್ಣಾಪುರ ಅಂಚಾದ ಎಂಗ್ಲು ಸುರತ್ಕಲ್ ಮೇಡ ಹೋಗುಜ ನಿಗ್ಲೆ ಕೃಷ್ಣಾಪುರ ಹೊಡೆದು ತೂಪವ ಒಲ್ಪ ಹೋಗ್ತೀನಿ ಒಂದು ರೋಡ್ ನಿಗ್ಲೆಗೆ ಕನ್ನಟ್ಟಿಗೆ ಇಲ್ಲಿ ಕ್ಯಾಮರಾಮ್ಯಾನ್ ಅದು ಧನರಾಜ್ ಇಲ್ಲೇರು ಮುಲ್ಪರಿಯ ಜನ ಇಲ್ಲೇರು ಅದನ್ನ ಲೆಫ್ಟ್ಗ ಅಂದು ಬರ್ಪೆ ಬಂತೇರ ಅರ್ಲ ಓಯ್ ಬಲೆ ಹಾಂ ಜೋರಿತ್ತನ ಬಾಸ ಹೊಸ ಗಾಡಿ ಪಾರ್ಟಿ ಆವಡು ಹಾಂ ಓಲ್ಗುಲ್ಗ ಓಶ್ಯಾಂ ಪರ್ಲಡಾವ ಯಾರು ಬರ್ಬೇರಾ ಹೋಯ್ನವ ಫ್ರೆಂಡ್ಸ್ ಎಂಗಲು ಹೆಲ್ಮೆಟ್ ಪಾಡ್ದಿಜ ನಿಜವಾದ ಹೆಲ್ಮೆಟ್ ಪಾಡೋಡು ಅದು ಮುಲ್ಪ ಎಂಗಲು ಲೋಕಲ್ ಹೈಲೈಟ್ ಹೆಲ್ಮೆಟ್ ಪಾಡಿಜ ನಿಖಲ್ ಹೆಲ್ಮೆಟ್ ಪಾಡ್ಲಿ ಹೆಲ್ಮೆಟ್ ಪಾಡಿದ ಡ್ರೈವ್ ಮಲ್ಪಚ್ಚಿ ಸೇಫ್ಟಿ ಇಂಪಾರ್ಟೆಂಟ್ ನಮಗೆ ಹೇಪಲ ಎಂಕಲ್ಲ ಪಾಡ್ದೆ ಮಿರಾಡಿ ಎಂಕಲ್ಲ ಪಾಡಿಜೆ ಎಂಗ್ಲೇಜ್ ಆದ ಜಾಸ್ತಿ ದೂರ ಇಜ್ಜ ಇಂಕೋಸ್ಕರ ಎಂಗ್ಲು ಪಾಡಿಜ ಫ್ರೆಂಡ್ಸ್ ಎಂಗ್ಲಿಂದ ಕೃಷ್ಣಾಪುರ ಬತ್ತ ಕೃಷ್ಣಾಪುರ ಮೇನ್ ರೋಡ್ ಒಂದು ಮುಂತೊಂದು ಸೀದಾ ಚೊಕ್ಕಬೆಟ್ಟು ಬೋಪ ಚೊಕ್ಕಬೆಟ್ಟು ಅಲ್ಪ ಉಲಾಯ್ಬೋದು ಸುಮಾರದಲ್ಲ ಇಜ್ಜಿ ಒಂಜಿ 5 ನಿಮಿಷ ಸಾತಿ ಎಂಗ್ಲಿಗೆ 5 ನಿಮಿಷ ಸುರತ್ಕಲ್ ಬರ್ಪುನಾಗ ಡೈರೆಕ್ಟ್ ಚೊಕ್ಕಬೆಟ್ಟು ಹೋಗಲಿ ಚೊಕ್ಕಬೆಟ್ಟು ಅಲ್ಪ ರೂಪಾಯಿ ಜಂಕ್ಷನ್ಗೆ ಬರ್ತಾ ಸ್ವಲ್ಪ ರೈಟ್ಗೆ ಬೋರ್ಡು ಫೈನಲಿ ಮಠಕ್ಕೆ ರೀಚ್ ಆಯ ಒಂದು ಮಸ್ತ್ ಪುರಾತನವಾದ ಅಂಚಿನ ಮಠ ಮುಲ್ಪ ಓಪನ್ ಉಂಡ ಇಜ್ಜ ಗೊತ್ತುಜಿ ಎಂಕ್ಲೆಗ್ ತೂವಡಾತೆ ದಾಯಪಂಡ ಕಾಂಡೆ ಪೂಜೆ ಅದು ಕೆಲವರು ಬಾಕಿಲು ಬಾರ್ದು ಉಪ್ಪೇರು ಐದು ಪಕ್ಕ ಓಪನ್ ಮಲ್ಪುನು ಮಧ್ಯಾಹ್ನ ಪೂಜೆಗೆ ಅದ ಮುಟ್ಟ ಬಂದು ಉಪ್ಪುಂಡು ಇತನ ಟಪ್ ಬೈಜ್ಜೆಂಗುಲು ಈ ಪೋರ್ತು ಇನಿ ಒಂಚೂರು ಲೇಟ್ ಆದ ಬನ್ನಾಗ ಲೇಟ್ ಆಂಡ್ ತೂಕ ಓಪನ್ ಉಂಡ ಇಜ್ಜ ಬಂದು ಪೋಯ್ ಓಪನ್ ಇಜ್ಜ ಅಂತ ಬಂದ ಒಂದು ಆಂಜನೇಯ ಸ್ವಾಮಿನ ಗುಡಿ ಫಸ್ಟ್ ಇಡೇ ಬರೋಡು ಕೈ ಮುಗ್ಗ್ಯಾರೆ.
ನಾಗದೇವರ ಸಾನ್ನಿಧ್ಯ ಒಂದು ಸ್ವಾಮಿ ದೇವರ ಊರೆಲ್ಲ ಟೆಂಪಲ್ ವಿಡಿಯೋ ತೂಪಿನಾಗಲಿಲ್ಲ ವಿಡಿಯೋ ಮಾಡ್ಕೊಂಡಾಗಲಿಲ್ಲ. ಗಂಧ ಬಡಿಸಲ್ಲ ಮುಲ್ಪ ಮಟ್ಟದ ಪ್ಲೇಸ್ ಸೈಟ್ ನಿಮಗೆ ಗೊತ್ತಿದೆ ಈ ಸಂಬಂಧಿಸಿದ ಪ್ಲೇಸ್ ಒಂದು ಬೈದ್ ಜಂಕ್ ನಾನು 4 ಸರ್ತಿ ಬೈದ ಮಟ್ಟಕ್ಕೆ ಈ ಪ್ಲೇಸ್ ತೂತಿದ್ವಿ ಗೊತ್ತಿಲ್ಲ ಫೋಟೋ ಶೂಟ್ ಪೂರ ಪಂಚಿನ ಪ್ಲೇಸ್ ಪ್ಲೇಸ್ ಗ್ಯಾಲರಿ ಬಾರ್ಲ ಒಂಥರ ಡಿಫ್ರೆಂಟ್ ಸೀನರಿಗಳು ಉಂಟು ಸ್ವಲ್ಪ ಗೇಟ್ ಉಂಟು ಆ ಸೈಡ್ ಈಗ ಮಾಡ್ತೀವಿ ಆಗಲಿ ಬಾರ ಉತ್ತರ ಗೊತ್ತಿದ್ದೆ ಬಂದು ಮಾಡಿದೆ ದುಂಬಿ ಉಂಟು ಪೋಯಿ ನಾವು ಪಿದಾಗ ಹೋಯ್ತು ನಂತರ ತುಂಬ ರಾಜರ ಕಾಲ ಇತ್ತಿನ ಬಿಲ್ಡಿಂಗ್ ಮಸ್ತ್ ಸಾಧಾರಣ 100 ವರ್ಷದ Parado, vengono vagone gol. Non c'è armato ದಾದವಣ್ಣ ಇಂಗುಲ್ಲ ಇಂಗು ವೀಡಿಯೋಗೋಸ್ಕರ ಲೇಟ್ ಆದ ಬರ್ತೀನಿ ಮುಲ್ಪ ಹೆಚ್ಚಿನ ಮಸ್ತ್ ಜನ ಹೋಗ್ತಾರೆ ಕನ್ನಡ ಹೊರತು ಪೂರ ಮಸ್ತ್ ಭಕ್ತಾಗ ಬರೋದು ಹೋಗ್ತಾರೆ ಇಂಗ್ಲು ವೀಡಿಯೋ ಮಲ್ಪರೆಗೋಸ್ಕರ ಅದೇ ಲೇಟ್ ಆದ ಬರ್ತೀನಿ ನನ್ನ ಪಿದಾಡ್ ಮುಲ್ಪ ಅಂತ ಇಲ್ಲ ಇದಾದ ಬತ್ತಿನಾಗ ಪೂರ ಇರಲ್ಲ ಒಂದೇ ದೇವರ ಪೊಣ ದಿಕ್ಕತ್ತು ಸಿಂಗಲ್ ದಿನಾಗ ಪೂರ ಕಪಲ್ಸ್ ಆದ್ಪೋ ಬ್ಯಾಚುಲರ್ಸ್ ಮುಖ್ಯಾಡೆ ಫಸ್ಟ್ ಆಗಿದೆ ಬ್ಯಾಚುಲರ್ಸ್ ಲೈಫ್ ಎಂಡ್ ಬರೋದಿಲ್ಲ
ಫ್ರೆಂಡ್ಸ್ ನನ್ನ ಅಂಕಲ್ ಮುಲ್ಪದ ಪಿದಾಡೊಂದಿಲ್ಲ ಇದು ಮಠದ ಬಗ್ಗೆ ನೋಡಿ ಇದು ಮಸ್ತ್ ಪರಾತು ಮಠ ಉಡುಪಿದ ಮಠ ಅಲ್ಪ ಆನಾಗನೇ ಮುಲ್ಪಲಂಜಿ ಮಠ ಆತದು ಮಸ್ತ್ ದುಂಬುದ ಆದ ಉಳಾಯ್ದ ಒಂದು ಆದಿಪ್ಪು ಬಿಲ್ಡಿಂಗ್ ಆದಿಪ್ಪುಡು ಕಟ್ಟಡ ಆದಿಪ್ಪಡು ಮರತ್ತ ಕೆತ್ತನೆ ಬರತ್ತ ಮಸ್ತ್ ಪರತ್ತು ಅಣ್ಣ ಮುಲ್ಪ ದಾದ ಬಣ್ಣ ಮುಲ್ಪ ಎರಗ್ಲ ಗೊತ್ತುಜಿ ಮುಲ್ಪ ಮಠ ಉಂಡು ಇಡೇ ಬರೋಲ್ಲಿ ಪಂಡ ಸಿಟಿ ಇತ್ತ ಮಸ್ತ್ ಉಲಾಯ ಆಯ್ನಟ್ ಆತ ಎರಗ್ಲ ಗೊತ್ತುಜಿ ಆತು ಮುಲ್ಪ ಬರ್ತಿರುವಾಗ ಅಂಚ ಜನ ಒಂಚೂರು ಕಮ್ಮಿ ಮುಲ್ಪ ಇಂಪ್ರೂವ್ಮೆಂಟ್ ಆತಿಜ್ಜಿ ದುಮ್ಮುಗು ಇಂಪ್ರೂವ್ಮೆಂಟ್ ಆವು ಬಕ್ಕದ ಬಂಡ ಮುಲ್ಪದ ಆಂಜನೇಯ ಸ್ವಾಮಿನ ಒಂಚಿ ಪವಾಡ ಜಾಸ್ತಿ ಉಂಟು ಫುಲ್ ಹೆಚ್ಚಿನ ಕ್ಲೀಡೆ ಬತ್ತದು ಕಾಂಡ ಪೂಜೆ ಪುರ ಮಲ್ಪ ಹೋಗ್ತಾರೆ ಮಧ್ಯಾಹ್ನಕ್ಕಲು ಬತ್ತದು ಮುಲ್ಪ ಐಕ್ ಸುತ್ತು ಬತ್ತದು ಸ್ವಲ್ಪ ಎಣ್ಣೆ ಅದನ್ನು ಕೊರ್ರಂಡ ಮಧ್ಯಾಹ್ನ ಮಂದಿ ನಂಬಿಕೆ ಅಂಚೆ ಒಂದು ಪ್ಲೇಸ್ ಲಂಚೆ ಮಠಕ್ಕೆ ಮಸ್ತ್ ಮುಲ್ಪ ಈತೆ ಜಾಗ ಆಯ್ತು ಕುಡಲ ಸುಮಾರು ಕೃಷ್ಣಾಪುರ ಕಾಟಿಬಳ್ಳ ಎಂಡು ಮುಟ ಪೂರ ಮಠದನೇ ಜಾಗ ತುಂಬ ಅವಕ್ಕ ಒಂದು ಕಾನೂನು ಬರ್ತದೆ ಮಠದ ಒಂಟ ಮಾತ್ರ ಅವರಿಗೆ ಅಂಚ ಎಂಕ್ಲಿಡೆಗೆ ಬ್ಲಾಗನ್ನು ಮುಗಿತಂದಲ್ಲ ನನ್ನ ಇಲ್ಲಡೆ ಪಿದಾಡ್ನು ನನ್ನ ವ್ಲಾಗ್ ಎಡ್ಡ ಆಯಿತು ಅಂಡ ಇಕ್ಲಿಗೆ ಈ ಪ್ಲೇಸ್ ಲೈಕ್ ಆಯಿತು ಅಂಡ ಇಕ್ಲೆಗ್ಲ ಇಡೆಗೆ ಬರಡುಂದಾಂಡ ಡಿಸ್ಕ್ರಿಪ್ಷನ್ ಪಾರ್ದ ಒಲ್ಪ ಪ್ಲೇಸ್ ಅಥವಾ ರೂಟ್ ಎಂಚ ಪೋಡು ಪಂದ ಡಿಸ್ಕ್ರಿಪ್ಷನ್ ಪಾಡುವ ವಿಡಿಯೋಗೆ ತುಂಬ ಸಪೋರ್ಟ್ ಮಾಡ್ತಾರೆಗೋಸ್ಕರ ಅದು ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಶೇರ್ ಮಾಡ್ಕೊಳ್ಳಿ ಲೈಕ್ ಬಟನ್ ಥ್ಯಾಂಕ್ ಯು